ಮಸ್ತ್ ತಂದಲ್ಲಿ ಚಡ್ಡಿ ಏ ಚಡ್ಡಿ ಮಾರತ್ತೀನಿ ಗೈಸ್ ರಂಜಿ ಮಿತ್ರ ತಿರ್ತಲಾಗಿ ಅವಳಿಗೆ ಆರ್ ಏ ಬನ್ನಿ ಲಾಗ್ಯಾರೆ ಅದೇ ಬನ್ನಿ ಎದುರಾಡಿತ್ತೆ ಎದುರಾಡ್ ಪೊಲ್ಲರ್ ಪೊಲ್ಲ ಏರಾಡ ಕೊರ್ರೆತ್ತಂಡಿದೆ ಬಲ್ಲಿ ಎನ್ನ ನೀಲಿ ಲೈನ್ ಲಂಗ ಪಚ್ಚಿತ್ತು ನಮ್ ಗಲಾಟೆ ಅಂತ ನೋಡ್ಚಿ ಅಭಿಪ್ರಾಯ ಪನೆ ಇದಾರ ತೋಜಾಡೆ ಆ ಅಭಿಪ್ರಾಯ ದಾದಾ ಪೋದ ವಚ್ಚಿದು ಓಡು ಗೈಸ್ ಪೂರ ದೇತೋನಿ ಅಲ್ಲಿ ಇಲ್ಲಲ್ಲಿ ಪೋ ತೂಪವ ಮಸ್ತ್ ತಂದಲ್ಲಿ ಚಡ್ಡಿ ಏ ಚಡ್ಡಿ ಮಾರತ್ತೀನಿ ಅವ್ಳು ಚಡ್ಡಿ ಓಡಾನಲ್ಲ ಮರ್ಲೇತಿ ಇತ್ತೆ ಇಂಕ್ ತಿನ್ಯಾರ ಪೋಪ ಓಡೆ ಪೋಪ ತಿನ್ಯಾರ ಪೋಯ ಗಂಟು ಮುಟ್ಟೆ ಪಾತ ನಿಕ್ ಬಡ ಆಪುಂಡತ ಫಸ್ಟ್ ತಿನ್ಯಾರ ಪೋಯ್ ಗೈಸ್ ಇಂಕ್ಲ ಅವ್ಳು ಶಾಪಿಂಗ್ ಮಾಡ್ತದ್ದು ಹೋಟೆಲ್ ಬಂತ ಇಂತ ಹೋಟೆಲ್ ಬುದಾರ್ದ ಗಣೇಶ್ ಗೊತ್ತಿಜೆ ಈಕದಾದ ವನಸತ ವನಸ ಆರ್ಡರ್ ಮಾಡ್ತದ ಒಂಜಿ ಶಾಪಿಂಗ್ ಮಾಡು ಚೆನ್ನ ಡ್ರೆಸ್ ನನ್ನ ಕೊಲ್ಲರ ಕೊರಡು ಕೊಲ್ಲರ ಕೊರಡಂದು ಎಂಕ ಮಯೂರಿ ದಲ್ಪ ಪಾರನ್ ಕೈತಲ್ ದಾದ ಪಂಡ ಟೈಲರಿಂಗ್ ಮಿಷಿನ್ ಕೇಂದ್ರ ಸೆಕೆಂಡ್ ಹ್ಯಾಂಡ್ ಈಗ ಅವಲ ಎಂಕ್ ದಾದ ಗೊತ್ತಾಜಿ ಮಯೂರಿ ದಾದ ಮನ್ಪ ಬಗ್ಲು ಮಯೂರಿ ದಲ್ಪ ಕೈತಲ್ ಇದಾಯ ಬಗ್ಲು ಒದುಪುನೆ ಅಲ್ಲ ಗೊತ್ತಿಜಿ ಎಂಕ್ ದಾದ ಅಂಚ ಅಡೆ ಪಾರುಂಡು ಕಂಗ್ರಾಚುಲೇಷನ್ ನಾನು ಕೊಲ್ಲುನಿ ಕಂಗ್ರಾಚುಲೇಷನ್ ನೀನು ಫೇವರೇಟ್ ಪಾಯಸ ಅವೇ ಫಸ್ಟ್ ನೈನಿ ಅನಿಲೆ ಮುನ್ನಾಡಿ ಬೀಸಿನಡು ಪೂರ ಉಡ್ಪಾಡಿ ಇತ್ತೆ ನಾವು ಇಲ್ಲಲ್ಲಿ ಹೋದು ಡ್ರೆಸ್ ಓಪನ್ ಮಾಡ್ಕೊಡು ಅಮ್ಮಿರಿನ್ ಫುಲ್ ಔಟ್ ಫುಲ್ ಎಂಗಿಲ್ಲ ಡ್ರೆಸ್ ನಿಂಕದ ಬೋಲೆ ಅಮ್ಮಿ ಗಟ್ಟಿಡುಂಡ ಜ್ಯೂಸ್ ಬರಂದಿಲ್ಲ ಸೋಕು ಉಂಡ ಮಡಟು ಸೋಕು ಹೋತು ಮಂಜಿ ಇದ್ರ ಹೋತು ಅಂದ್ ಇಜಿನ ಉಂಡ್ಪತೆ ಅವ್ರು ವೇಸ್ಟ್ ಮಾಡ್ತಿದ್ದಾರೆ ಮಾರ್ಲಡ ಓಕೆ ಇಂಕ್ಲು ಅವ್ಳು ಪೂಜೆ ತೊಂದಿತ್ತೆ ಟೈಲರ್ ಮಿಷಿನ್ ದಡೆ ಪೋಪ ಗೈಸ್ ಮಿಷಿನ್ ತೊಂದ್ರೆ ಬೈದ ನಲಪನ್ ಮಂಜಿ ಜಿಂಜಿದಿನ ಒಕೋಡೆ ಇದ್ದ ಬಾತೇರು ಮೂಡಿಜ್ಜಿ ಮಿಷಿನ್ ಬೈದ ಮೂಡು ಏರ್ ಬಿಜ್ಜಿರ್ ಆರ್ ಎರಡ ಪನ್ಪೆ ಬಂದಿತ್ತೇರು ಗೊತ್ತಿಚ್ಚಿ ನಮ್ಮ ಹೆಂಚಿನ ಮರ್ಯಾದೆ ಹೆಚ್ಚು ಅದು ನಾನು ನಂದ ಅದು ಡ್ರೆಸ್ ತೂಪ ಯಾರುಂಡು ಓಳ್ ಮೂಲ ತಿಪ್ಕನ ಇಲ್ಲ ದಿಕ್ಕ ಇಲ್ಲ ಅಮ್ಮೇರೇನು ಎದುರ್ಕೊಳ್ಳ ಅವಳು ಗೈಸ್ ರಂಜಿ ಮಿತ್ರ ತಿರ್ತಲಾಗಿ ಅವಳಿಗೆ ಆರ್ ಏ ಬನ್ನಿ ಲಾಗ್ಯಾರೆ ಅದೇ ಬನ್ನಿ I ಕಾಲ್ ಮಾಡಲ್ಲ ಇಲ್ಲ ಕೆಲ ಅದು ಲಾಗಿ ಲಾಗಿ ಅವಳು 500 ರೂಪಾಯಿ 3 ರೂಪಾಯಿ ಓಲಿರ್ ಮೂಲಿ ಇಜ್ಜೇರ್ ಮಾರ ಹಿಂಗೆ ಕಾತೊಂದುಲ್ಲ ಹಿಂಗೆ ಕುರ್ಸುಲ ಹೆಚ್ಚು ಮೊಲೊಂದು ಜನ ಲಕ್ಕದ ಕುರ್ಸುಡ್ ಗುಲಿಯಲ್ಲ ಅಂದ್ ಗೈಸ್ ಅಲ್ಲಿ ಲಕ್ಕ ಎರೆಗಾಂಡಲ್ಲ ಮಿಷಿನ್ ಪೂರ ಬೋಳಿತ್ತನ ಬೆದ್ರ ಮಾರ್ಲಿ ಮಾರ್ಲಿ ಮಯೂರಿದ ಈ ಸೈಡ್ ನಾನು ಅನ್ಎಕ್ಸ್ಪೆಕ್ಟೆಡ್ ಅದೇ ತೊನ್ನಿ ನನ್ನ ಟೈಲರಿಂಗ್ ಕಲ್ಪನಿ ಮೊಳೆ ನಾನು ಚಡ್ಡಿ ಬೊಲ್ಲದು ಬರ್ರೆ ಹತ್ತು ನಿಕ್ ಚಡ್ಡಿ ಪೂರ ಪೊಳ್ಳುದು ಕೊರೋಡತ ಪನ್ಪತಿ ಏಪಲ ಚಡ್ಡಿ ಪಾಡಚ ಏ ಮಾತಾಡ್ಲಾಡಿ ಅಂದ ಐಕೆ ಎದುರಾಡಿತ್ತೆ ಎದುರಾಡ್ ಪೊಲ್ಲರ್ ಪೊಲ್ಲ ಏರಾಡ ಕೊರ್ರೆತ್ತಂಡಿದೆ ಬಲ್ಲಿ ರಂಜು ಅಂದ್ರೆ ದಮ್ಮ ಕೊರಚೆ ನೋಡಿ ರಂಜು ಅಂದು ನಾವು ದಾದಾಂಡಲ ಟಾಪ್ ಕೊರಿಯರ್ ನಾವು ರವಕ್ಕೆ ಅವೇ ಈ ಆನ ಈ ಆನ ರಂಜು ಬೊಲ್ಲುವಲ್ಲ ಅನ್ನೋದಕ್ಕ ಯಾನ್ ಸ್ಟಿಚ್ ಮಾತ್ರ ನಿನ್ನ ಯಾನರ ಕೊಡ್ದು ಬಂತ ಇಂಚಾಪುಂಡು ಸರಿ ಆಯ್ತು ಸರಿ ಆಯ್ಜಿಂದ ವಿಡಿಯೋ ಅಪ್ಪರಣೆ ಅಂತ ಯಾನ್ ಏಪ ಕಲ್ಪ ಅಪ ಐರ್ದಕ್ಕ ಕೊರು ಇಜ್ಜಿ ನೆಟ್ಟುಲೆ ದೆಟ್ಟಿ ಕಾರು ಉದೊಂಕೆರ ಮಾತ್ರ ಪೊಲ್ಲೆರ ಇಜ್ಜಿ ನೀ ಪೊಲ್ಲ ಇದ್ದೀನಿ ಐಕ್ ತಿಕ್ಕಾರ ಮಿಷಿನ್ ಉಂಡಿಯಾ ಮಿಷಿನ್ ಉಂಡು ದಿಯರ ಬಂತು ಒಂಚಿ ಅಂಗಡಿ ಪಾಡೋದು ಟೈಲರಿಂಗ್ ವಿಶೇಷ ರಂಜಿ ಪೊಲ್ಲು ನಾಂಡ ಪೊಲ್ಲು ನತ್ತೆ ಸ್ಟಿಚ್ ಆಡ್ರೆ ಪೊಲ್ಲುನ ಸ್ಟಿಚ್ ಪಾಡು ಒಂಜಿ ಪೊಲ್ಲು ಲೈಕ್ ಸ್ಟಿಚ್ ಪಾಡು ಲೈಕ್ ಗೈಸ್ ಅವಳು ಟೈಲರ್ ಮಿಷಿನ್ ತೂದು ಬತ್ತೆ ಇಂಕ ಇದು ಗೊತ್ತಾಪುಚು ಲೈಕ್ ಆರೊರ್ತಿ ಅಕ್ಕೊಲ್ಲೇರು ಆರ್ಡಾನೆ ಪಂಡೆ ನೆಕ್ಸ್ಟ್ ಟೈಮ್ ಆರೆ ಕಡಪುಡ್ವೇರಿಗೆ ಪಂಡ ಇಂಗ್ ಗೊತ್ತು ಜೊತೆ ಐತೆ A B C D ಒಂಜಿಲ ಗೊತ್ತಿಚ್ಚಿ ಅಲ್ಲಂತ ಶಾಲೆಡ್ ಕಲ್ತಿತ್ತಲ್ಲ ಅಲ್ಲ ದೊಂಕೆರ ಮಾತ್ರ ಗೊತ್ತಿಪ್ಪು ಚಾಟಿ ನೀನು ಅತ್ತ ಅವ್ರು ಅಡ್ಡು ತಿಂಗಳು ಕೊರೋನಾ ಸೈತ್ ಕೊಂಡು ಬೊಕ್ಕ ಹಾ ಕೊರೋನಾದ ಅಪ್ಪಗದ ಶಾಲೆಡ್ ಕಲ್ ಇಜಿನ ಶಾಲೆಡ್ ಕಲ್ತದ ಇಜಿನ ಕಲ್ತದೆ ಎನ್ನ ಮದುವೆಗೆ ಹಾಸಿಗೆ ಮಂದಿರಿಗೂ ನಿನ್ನ ಗಿಫ್ಟ್ ಗುರು ಗೈಸ್ ಇತ ದಾದ ಪಂಡ ಎಂಕ್ಲು ಪ್ರಭಾತರ್ದು ಉಪುರ ಶಾಪ್ ಮಂದ ಡ್ರೆಸ್ ಅಂತ ಉಪವ ಮುಲ್ಕುಲ್ದಾರ್ ಎಂಚ ಜಪ್ಪು ಮಾರಿದ್ದೀನಿ ಅಂಕ ಫ್ಯಾನ್ ಲಜ್ಜಿ ಒಂದು ಫ್ಯಾನ್ ತೆತ್ತುಂಡ್ರೆ ಅತಿ ಜಂಕ್ ಬಾಯಿಡ್ ಬಿಡ್ಪೋ ಅದಕ್ಕೆ ಒಂದು ಟೈಮ್ ಬರುತ್ತೆ ಗೈಸ್ ಒಂದು ಲೆಹಂಗ ಎನ್ನ ನಿನ್ನೋ ಎನ್ನೋ ಎನ್ನವು ನೀಲಿದೆ ನೆನಪು ನಿನ್ನ ಲೈಟ್ ಲಿಂಗ್ಯಾ ಎಸ್ ನಿನ್ನ ನೀಲಿ ಎನ್ನ ಪಚ್ಚೆತ ಪಚ್ಚತ್ತು ನಿನ್ನ ಲಂಗ ಅಂದು ಪಚ್ಚೆ ಲಂಗ ಅಂಚ ಎಂಚ ಪಾನ ಎನ್ನ ನೀಲಿ ಇನ್ನ ಲಂಗ ಪಚ್ಚೆ ನಮ್ ಗಲಾಟೆ ಅಂತ ನೋಡ್ಚಿ ಎನ್ನ ಜೋಕ್ಲೆಗ್ ಎನ್ನ ತಂದ ತೂಲೆ ಎನ್ನ ಜೋಕುಲ ಗಲಾಟೆ ಅಂತ ನಮ್ಮ ಎನ್ನ ನಿಂಗೆ ಸಾರಿ ನೆನಪು ನೀಲಿ ಹಾ ಎನ್ನ ಪಿಂಕ್ ಎಂಕ ಏಪಲ ಪಿಂಕೇ ದಿಕ್ಕುನಿ ಪಿಂಕ್ ಅಂದಂಡಿ ಅತ್ತೆ ಸತ್ಯ ಅಲ್ಲ ಎಂಕವು ಸೋಕ್ ತೊಜ್ಜಿ ನೀಲಿ ಆಲ್ ವೈಟ್ ಸೋಕ್ ಹೋಜುನು ನಾನು ಬ್ರೌನಿ ಮನಸ್ಸು ನಮ್ಮ ಬ್ಲೌಸ್ ಕೊಡ್ತೀರತ ನೆಟ್ ಏತ್ ಬಲ್ಲ ಬರು ಬರ್ಪುಡವು ನಂತರ ಡಾರ್ಕ್ ಈಗ ಬ್ಲೌಸ್ ಬರ್ಪುಡ ಜನ ಒಟ್ಟಿಯೋ ಬರ್ಪುಂಡು ಮಡಿಚಿದ್ದೀನಿ ಬರ್ಪುಂಡ್ ಬಂತೇರ್ ಬರ್ಪುಂಡ್ಯಾ ಬೊಕ ಇಜ್ಜಿನ ಕೊರ್ಪೇರಾ ಇಜ್ಜಿನ ಮರ್ಲಾ ಎಲ್ಲ ಎಂಚು ಪಾತದ ಪಾಪ ಎಂಕೆ ಏಪಲ ಪಿಂಕೆ ತಿಕ್ಕುನಿ ನಾನೇ ಬರಟ್ ಪಿಂಕೆ ಯಾರೋ ಎಲ್ಲಿ ಕೊಟ್ಟವರು ನಾನ ಇಲ್ಲ ಅಲ್ಲರ ತೂಪ ಯಾರೆಜ್ಜ ಅಂದು ಇದು ಮಡಿಪೆ ಪಾಡುವೆ ಪಾಡ್ದು ತೋರಿಸ್ಪವೆ ಇಲ್ಲ ಕೆಲವು ವೀಡಿಯೋ ತೂಲೆ ಮಿಸ್ ಮನ್ಪಂದೆ ಯಾಕಂದ್ರೆ ಶಾಲ್ ಎಂಕ್ಲೆ ನೆಟ್ಟೆಡ್ ಬೋರ್ಡ್ ಇತ್ತು ಅವು ಬೊಕ್ಕೊಂಜಿ ಅವು ನೆತ್ತ ಸಿಲ್ಕ್ ಬರ್ಪುಂಡು ಅವು ಒಂಥರ ಸೀರೆ ತನಕ ಅವು ಎಡ್ಡೆ ಅಪ್ಚಿ ಐಕ್ ಮುಂದೇನಿದೆ ತೊಂದ ಶಾಲ್ ಎಂಚ ಸೀರೆದ ಲೆಕ್ಕ ಪಿಂಕ್ ಬೊಕ್ಕ ಈ ಪಚ್ಚ ಕಾಂಬಿನೇಷನ್ ಇಜ್ಜಿ ಐಕೋಸ್ಕರದೇ ತೊಂದ ಇತ್ತೆಪ್ಪ ಬೊಕ್ಕ ಅವು ಒಂದು ನೆಟ್ದಾದ ನಮ್ಮ ಟಾಪ್ ಚಡ್ಡಿ ಚಡ್ಡಿ ಸೇಮ್ they ತಂದ ಅಂದುಲ ಆಲ ಲೆಕ್ಕ ಇಂದು ಇಂದು ನಿನ್ನನ ನಿನ್ನದ ಬ್ಲೂ ಎನ್ನ ಕೆಂಪಾತ ಎನ್ನ ಬ್ಲೂ ಎನ್ನ ಐಟ್ಲ ಗಲಾಟೆ ನಮ್ಗೆ ದಾನೆ ಇಂದು ತುಲೆ ನೆಕ್ ಇಂದುಂಡತೆ ಐಕ್ ಕೋಟು ಇಂಚ ಇಂಚ ಕೋಟ್ ಸೆಕೆ ಹಾ ನಿಂಜದ ನಿಂಜಲ ನಾನು ಬರಪೇಶ ಡ್ರೆಸ್ ಅಂಗಡಿ ಸೇರಿಟ್ಟೆ ನಾನು ಯಾನ್ ಇಲ್ಲ ಇಲ್ಲ ಈವೇ ನಟಿಗೆ ನಾನು ಇಂದು ತುಲೆ ಸೇಮ್ ಫ್ರಾಕ್ ಲೆಕ್ಕ ಫ್ರಾಕ್ ಲೆಕ್ಕ ಆತೇನೆ ಪಾಡೋದು ನಮ್ಮವ ಪ್ಯಾಂಟ್ ಕೊಡ್ಸೈಕ್ ನಿಕ್ಕೇತು 600 ಆಯ್ತಾ ರಂಜನ ಲೆಕ್ಕಳು ಒಂದೇ ರೀತಿ ನಂದ ಕೋಟ್ ಕೋಟ್ ಆಪುಂಡ ತೂತಾನ ಮುರಾಣಿ ಬ್ರಹ್ಮಗಾಲ ಟೆಂಪಲ್ ಗದ ಪಾಡೋದು ಆತೆ ಒಕದಾಲೆಜ್ಜಿ ಚೊಂಬು ఒక ಸಾರಿ ಮಮ್ಮಿಗೆ ಸಾರಿ ಇತ್ತನೇ ಇರ್ಪೇರು ಅಮ್ಮಗೆ ಅಮ್ಮಗೆ ಸಾರಿ ಒಂತ ಡಿಫ್ರೆಂಟ್ ದೇತಂದು ಏಪರ ಅಂದು ಆತ ಇನ್ನ ಆಯಿಲ್ ಸಾರಿ ದೇತೊನ್ನಿ ಐಕ್ ಒಂದು ಡಿಫ್ರೆಂಟ್ ತುದಿ ಒಂದು ಶೋಕು ನಿನಗೆ ಏತ್ ಗೊತ್ತಂడి 500 ಆవులు ಶೋಕಿಜ್ಜಾ ಸೂಪರ್ ಉಂಡು 500 ಕ್ವಾಲಿಟಿ ಶಾಬಾಸ್ ಶಾಲ್ ಎಡ್ಡೆ ನಿನ್ನೊಂಜಿ ನಾನು ಪಾಡ್ನೆ ಪಾಡ್ರೆ ಪಾಡ್ನೆ ಆಸೆ ಏಳು ಸಾವಿರ ಸುಮಾರು ಎಂಕ್ ಬೊಡ್ಡಿ ಡ್ರೆಸ್ ನಿನ್ನೊಂಜಿ ನೇ ಸಾರಿ ಇಂದುಲ ಅಮ್ಮ ಖುಷಿ ಅಪ್ಪ ಬರ್ತೀನಿ ಅದು ಈ ಕೊರು ಅಷ್ಟು ಬರ್ತೀನಿ ಇದು ಕೊರು ಇಂದೇ ನಮ್ಮಗ್ ನಿನ್ನ ಇಲ್ಲಕ್ಕೆ ತುತ್ತಾರೆ ದಯ ಪಂಡ ನಮ್ಮ ಓಡೆಲ್ಲ ಪೋಪು ചേರತ ನಮ್ಮ ಫಂಕ್ಷನ್ಗೆ ಪೋಪು ചേರತ ಈಗ ನಿನ್ನ ಮುಟ್ಟದ ಫಂಕ್ಷನ್ ಒಂಜಿ ಪೋಪುನಿ ಅಲ್ಲ ಸುರು ಹಣ ಅಂಚೆಲ್ದು ವಾದ್ಯ ಆಪುಂಡಿಯ ಕೊಟ್ಟು ಹಬ್ಬ ನೀ ಮೂಕುಡ ಇಂದಂಜಿ ನಂಜಿ ಬೊರ್ಚಾ ಬೋಡ ಅಂತ ತಂದೆ ಟೀ ಶರ್ಟ್ ಹಿಂಗೆ ಇಷ್ಟ ಇಂಚ ಸುಗನತೆ ಯಾವ ಈ ತಿಂಗಳಿಗೆ ಯಾವ ಅತಯ ಈ ತಿಂಗಳು ಬೆಂತ ಈ ತಿಂಗಳಿಗೆ ಯಾವ ನಾನು ಬೆನೋಡಾತಿ ವ್ಲಾಗ್ ಮನ್ಪಡಾತಿ ನಾ ವ್ಲಾಗ್ ಮನ್ ಅತ್ತು ಬೆನೋಡಾತಿ ಪ್ರಮೋಷನ್ ಮನ್ಪಡಾತಿ ಅವರ ಫೋಟೋ ಶೂಟ್ ಮನ್ಪಡು ಓ ಮೇಲೆ ಪಡ್ತರು ಎಡ್ಡು ಯಾವ ಇದು ನಮಕ್ಕೆ ನೀನ್ ರೆಡ್ ಇಜ್ಜದು ನಮಕ್ಕೆ ಅವು ಅದ ರೆಡ್ ರೆಡ್ ಇಜ್ಜ ನಮಕ್ಕೆ ಅವು ದಿಂಜವನ್ ದಿಂಜವನ್ ಉರ್ದೋರ್ಚ್ ರಂಗಿನ ತೊಟ್ಟೆ ಕಂಡದ ಈ ಮೇಲೆ ಎಲ್ಲ ಪಿರವಾರು ಓಡಿ ಅಮ್ಮನೆ ಕಂಡದ ಅಪ್ಪ ತುಪ್ಪೆ ಏನು ಸೂಪ್ ಯಾಪಪ್ಪೆ ಗೈಸ್ ಯಾಪಪ್ಪೆ ಡ್ರೆಸ್ ತಿಕ್ಕು ಪೋ ಎಲ್ಲ ಕೊಂದಾರ್ಪ ಎಲ್ಲ ಟೈಲರ್ ನಡೆ ಈ ಕೈದು ಮೀನಿ ಟೈಲರ್ ನಡೆ ಪೋದು ಸ್ಟಿಚ್ ಆಡ್ಪೋದವ್ರ ಡ್ರೆಸ್ ಅಭಿಪ್ರಾಯ ಪನ್ ಇದಾರ ತೋಜಾಡೆ ಆ ಅಭಿಪ್ರಾಯ ದಾದಾ ಪೋದು ವಚ್ಚಿದು ಓಡು ಪ್ರಭಾತ್ಗೆ ಬೋಲೆ ಅವಳು ಎಡ್ಡೆ ಎಡ್ಡೆ ಒಂದು ಡ್ರೆಸ್ ಉಂಟು ಅಂದು ಕಲೆಕ್ಷನ್ ಮದಿಮೆತ ಸಾರಿ ಎಡ್ಡೆ ಎಡ್ಡೆ ಸಾರಿ ಉಂಡು ಬೊಕ ಇಂದು ಆನೆ ಡ್ರೆಸ್ ಸಾಕುಂಡಿಯಾ ಪಂಡ ಇಂಚ ಒಂಜಿ ತಿಕ್ಕಡ್ ಸಿಲ್ಕ್ ಸಾರಿ ಒಂಜಿ ತಿಕ್ಕಡ್ ಬೇತೆ ಮದಿಮೆದ ಒಂಜಿ ತಿಕ್ಕಡ್ ನಿಚ್ಚೆದ ಬಾಯ್ಕೆದ ಸೀರೆ ಸೋಕುಂಡು ಬಾಯ್ಕೆದ ಅಂಚ ಪೂರ ದೀತೆರು ಕಲೆಕ್ಷನ್ ಜೋಕುಲ ಡ್ರೆಸ್ ಲ ಸೋಕುಂಡು ಅಭಿಪ್ರಾಯ ಓಕೆ ಬೈ ಕಾಡಿ ಇಲ್ಲ ಬಾದಂದತ ನಾನು ಗಿಫ್ಟ್ ದಾದ ತುಕ್ಕ ಒಂಜಿ ಬೆಡ್ಶೀಟ್ ಹೋಯ್ನಕ್ಲೆ ನಿನ್ನ ಬಾಡಿ ವಾಶ ಬಾಡಿ ಮಿಸ್ಟ್ ಸೆಂಟ್ ತಲಕ ಹಾ ಬಾರಿ ಬೈ ಮಾಲಂಡು ನೆನೀತೆ ಮರ್ತಿದ್ಯೋಡು ಪೂರ ಎಂಕ್ ಬಚ್ಚಂಗಾಯ್ ಜನ ನೀನು ಇಲ್ಲೊಕ್ಕೆಲ್ಲಿ ಸೀರೆ ಇಂದು ಅಕಲ ಇಲ್ಲೊಕ್ಕೆಲ್ಲಿ ತುತ್ತಾರೆ ಅಂದು ಇದು ಇಲ್ಲಲ್ವ ಅಣ್ಣ ಅವು ಏಪಲ್ ಆಯಿಲ್ ಸೀರೆ ತೊನ್ನತಾ ಐಕೆ ಆ ಸೀರೆ ತೊನ್ಯಾನು ఇప్పుడు ಒಂದೊಂದು ಬಿಲ್ how much ಆಯ್ತಾ ಒಂದು ಆಯ್ತಾ ಸಾರಿ ಒಂದು ರಡ್ಡ್ ಸಾರಿದ ಒಂದು ಎಂಕಲ್ನ ಲೆಹಂಗಾದ ಒಂದೊಂದು ಟೀ ಶರ್ಟ್ದ ಒಂದು ರಡ್ಡ್ ಒಂಜೆ ಲೆಕ್ಕಂದ ಆಯ್ತು.